ಕಡೆ ಮುಟ ಒರಿಪಾಲೆ ಇಚಿಂದ ಮನ್ಪೋಚಿ. ವೆರಿ ಗುಡ್. ಒಂದೊಂಜಿ ವರ್ಡ್ಸ್ ಪಂಡು ಉಂದು ಗೊತ್ತಾಂಡ. ಇತ್ತೆ ಕೆಲವು ಬೇರೆ ಕೆಲವು ಎನ್ನ ಲವ್ ಸ್ಟೋರಿ ಒಟ್ರಶಿ ಮೆಸೇಜ್ ಮಲ್ಪುವೆರ್ ದಾದ ಪಂಡ ನಿಕ್ ಅಮ್ಮ ಒಚ್ಚಿದೆ ಅಮ್ಮನ ಬುಡ್ದು ಪೋತದೆ ಅಂಚ ಇಂಚ ಪನ್ಪೇರ ಯಾನ್ ಡಿಸಿಷನ್ಗೆ ಅದು ನೋಡಿ ದುಂಬಿ ಏತ್ ಒಂಜಿ 2 ತಿಂಗಳು ದುಂಬೆ ಅನ್ ಡಿಪ್ರೆಷನ್ ಪೋತೆ ಡಿಸಿಷನ್ ಖಾಲಿ ಡಿಸಿಷನ್ಗೆ ತೊಂಡ್ರೆಗ ಇಂಚ ಅಮ್ಮ ಬೋಡ ಹಸ್ಬೆಂಡ್ ಬೋಡ ಬಂದು ಡಿಸಿಷನ್ಗೆ ತೊಂದ್ರೆ ಒಂಜಿ 2 ತಿಂಗಳು ಮುಟ್ಟ ಡಿಪ್ರೆಷನ್ ಪೋತೆ. ಎನ್ನ ಡಿಪ್ರೆಷನ್ ಹೆಂಗೆ ಗೊತ್ತು, ಚಾ ತಿನ್ನಾಗ ತಿಂಡಿ ತಿನ್ನಾಗ ಪ್ರತಿ ಒಂಜಿ ಸೆಕೆಂಡ್ಗೆ ಯೋಚನೆ ಮಲ್ದೆ ದಾಯಿಗೆ ಯೋಚನೆ ಮಲ್ಪುವೆ. ಯಾನ್ ದಾಯಿಗೆ ಮೆರೇನ್ ಸೆಲೆಕ್ಟ್ ಮಾಡ್ತೆ ಬಂಡ ಬೊಕ್ಕ ಅಮ್ಮನ ಕುಲ್ಲು ಸರಿ ಪೋಪೇರು ಒಂಜತ್ತೊಂಜಿ ದಿನ ಸರಿ ಪೋಪೇರು ಬೊಕ್ಕ ಒಟ್ಟಾವೊಲಿ ನಮ್ಮ ಬಟ್ ಒಂದು ಲವ್ ಮಲ್ದಿನ ಆಣನ್ ಬುಡ್ದು ಕೊರಿಯಡ ಪೊಕ್ಕಡೆ ಆ ಡಿಪ್ರೆಷನ್ ಪೋಪುನು ಎನ್ನ ಕಂಡೀಷನ್ ಎನ್ನ ಹಸ್ಬೆಂಡ್ನ ಕಂಡೀಷನ್ ಅಂತೂ ಕೇನ್ನೆ ಬೋರ್ಚಿ ಬೇತೆ ಇಂಚನೆ ಸ್ಟ್ರಾಂಗ್ ಇಪ್ಪುನಗಲೇನಂಡಲ ಬುಡ್ದು ಪೋಲಿ ಬುಡ್ದು ಪೋರ ಬಲ್ಲಿ ಪನ್ಪುನೇನು ಬುಡ್ದು ಪೋಲಿ ಆಂಡ ಎನ್ನ ಹಸ್ಬೆಂಡ್ ಅಂತೂ ಬುಡ್ದು ಪೋಪಿಲೆಕ್ಕನೆ ಇತ್ತಿಜ್ಜಿ ಅವು ಮೂಲು ಟ್ರಾಶಿ ಕುಜಲ್ ಮತ್ತು ಕಟ್ ಮಂತೊಂದು ಮೂಲು ಇತ್ತನ ಸಿಚುವೇಶನ್ ಉಂಡತ್ತ ಮಸ್ತ್ ಡಿಪ್ರೆಷನ್ ಪೋದಿತ್ತೆ. ಹೆಂಗೆ ಅಪ್ಪಾಗ ಫೀಲ್ ಆಯ್ನೇನು ಗೊತ್ತಾ, ಎನ್ನ ಹಸ್ಬೆಂಡನ್ನು ಬುಡ್ರನೇ ಬಲ್ಲಿಯೇ ಪೋಕುಲ ದಯಪಂಡು ಒಂಜಿ ಎನ್ನರ್ದು ಒಂಜಿ ಲೈಫ್ ಹಾಳಾಪುಂಡು ಐಕ್ಕೋಸ್ಕರ ಈತ ದಿನ ಬೊಕ್ಕ ದಾಯಿಗ್ ಲವ್ ತ ನಾಟಕ ಮಲ್ಪೊಡಿತ್ತಂಡು ಅಂದಾತ ಐಕೆ ಲವ್ ಮಲ್ಪೊಡು ತುಂಬ ಯೋಚನೆ ಮಲ್ಪೊಡು ಪೊಪ್ಪಮ್ಮಲ ಬೋಡು ಬೊಚ್ಚಿನ್ನೆ ಅಂತ ಅನ್ಪುಜಿ ಅಕ್ಲೆಗ್ಲ ಬೇಜಾರು ಮಲ್ಪರೆ ಬಲ್ಲಿ ಅಕಲ ಮನಸ್ಸಲ್ಲಿ ಇಪ್ಪುಣೊಂಜಿ ಐಕ್ ಆಂಡ ಯಾನ್ ಮಲ್ದಿನ ಮಲ್ಲ ತಪ್ಪು ಹೆಂಗೆ ಪೊಪ್ಪ ಜನ ಅಮ್ಮ ಆತು ಏನಂತ ಅಂಕದು ಅರಿಂಗ ಅಂಚ ಮಲ್ಪರ ಬಲ್ಲಿತ್ತೇನೆ ಬಟ್ ಮಸ್ತ್ ಸರಿ ಯಾನ್ ಒಟ್ರಾಶಿ ಅವು ಡಿಸಿಷನ್ಗೆ ನೋಡು ದುಂಬು ಯಾನ್ ಇಲ್ಲದಕ್ಲೆ ಮುಜಿನಲ್ಲಿ ಸರಿ ಪಂತೆ ಗೊತ್ತಾಂಡ ಪಂತಿಜಿಂಡ ಅವು ಮಲ್ಲ ತಪ್ಪ ಪನೋಡು ಅವು ಆಗಲು ಉಪ್ಪುದಿಜೇರು ಅವು ಓಲ ಅಕಲ್ನ ಮಿಸ್ಟೇಕ್ ಆಗಲ್ಲ ತೆಂಕಲ್ಲಾನೆ ಬಟ್ ಒಪ್ಪುದಿಜೇರು ದಾದ ಮಲ್ಪು ಗೊತ್ತಿಪ್ಪನೆ ಏನು ಓದ್ದ ಮದ್ಮೆ ಆತಿಜಿ ಅಂಚ. ನೆಕ್ಸ್ಟ್ ಮೇಘಶ್ರೀ ಬಂದ್ಪುನಾರ್ ದಾದಕ್ಕ ಯಾನ್ ಇರಿಗಿತ್ತ ಬ್ಯಾಡ್ ಕಮೆಂಟ್ ಮಂತಿಜಿ ಎರೆಗ್ ಬ್ಯಾಡ್ ಕಮೆಂಟ್ ಪಾಡ್ದೆ ಪನ್ಲೆ ಇರು ಯೂಟ್ಯೂಬ್ದ ಇರೇಗ ಮಲ್ದಿತ್ತಾರೆ ಸ್ವಾರ್ ಪೋಸ್ಟ್ ಪಾಡ್ದಿರು ಅದಕ್ಕೋಸ್ಕರ ಪನ್ನಿ ಬಟ್ ಅವೇನು ಜಾಸ್ತಿ ಯೂಸ್ ಮಲ್ಪುಂಬುಡ್ಚಿ ಒಯ್ಪುಂಬುಡ್ಚಿ ಇರಿಗೆ ಎಡ್ಡಾವಡ್ ಪನ್ಪುನ ಕಾರಣಕ್ಕೋಸ್ಕರ ಪಂಡೆ ಆತೆ ಅವೇನು ಅಡಿಗಡಿಗೆ ಬುಡ್ದು ಬುಡ್ಲೆ ಆತೆ. ಪಲ್ಲವಿ ಆಚಾರ್ಯ ಈರ್ ಮೋಸ್ಟ್ಲಿ ಅವು ಪೋಸ್ಟನ್ನು ತೂತುಜಾರ ಐಕೆ ಇರಿ ಗೊತ್ತಿಜ್ಜಿ ಯಾನ್ ಪೋಸ್ಟ್ ತೂತ ಐಕ್ಕೋಸ್ಕರ ಪನ್ಯ ಬಟ್ ಅವು ಯಾನ್ ಪನ್ಪುಜಿ ದಯ ಪನ್ ಪೊಕ್ಕಡಿ ದಾಯಗ್ ಎಂಕಲ್ ಯೂಟ್ಯೂಬರ್ ನಕಲ್ನ ಮದ್ದಾಡು ಲಡೆ ಮಾತ ಬೊಡ್ಚೆ ಐಕ್ಕೋಸ್ಕರ. ಪಲ್ಲವಿ ಆಚಾರ್ಯ ಈರು ಬಾಲೆಪುರ ಎಡ್ಡೆ ಮಲ್ಪುವಾರು ಬೇಲೆಪುರ ಎಡ್ಡೆ ಮಲ್ಪುವಾರು. ಓಕೆ ಥ್ಯಾಂಕ್ ಯು ಸೋ ಮಚ್. ಎಂಕಲ್ ಇಲ್ಲ ಬಂದು ಬೊಕ್ಕ ಎಂಕಲ್ ಮಲ್ಪೊಡೆ ಆಯ್ತಾ ಎಂಕ್ ಬೊಕ್ಕ ಕ್ಲೀನ್ ಇಜ್ಜಿನ ಎಂಕ್ ಆಪುಜಿ. ಅನಿಶ್ ತಮ್ಮಂಗ್ ಮಾಮಿ ಮಸ್ತ್ ಬಂಗ ಬರ್ಪೇರ್ ಆಂಡ ನಿಕಲು ಅವು ಇನ್ನ ಮನಸ್ಸಿಗಿಜ್ಜಾತ ಮಾಮಿ ಮಸ್ತ್ ಭಂಗ ಬರ್ಪೇರು ನಿಕ್ಲೆಗ್ ಅವು ಮನಸ್ಸಿಗಿಜ್ಜಾತ ಏರ್ ಪಂಡೇರ್ ಮನಸ್ಸಿಗಿಜ್ಜಿಂದು ಪ್ರಾನ್ವಿ ಸುವರ್ಣ ಮಾಮಿ ಏತ್ ಟೈಮ್ ಅವು ಬನ್ನಗ ಗೊತ್ತು ಸಿಂಕ್. ಕಾವ್ಯ ಶೆಟ್ಟಿ ನಿಕ್ಲೆಗ್ ಬೇಲಿಜ್ಜ ಎರೇಗ್ ಪನ್ಪು ನೀರು ಈರೊಂಜಿ ಬಾಕಿತ್ತರಿಯೇ ಬಲೆ ಕಾವ್ಯ ಶೆಟ್ಟಿ. ಸುಧೀರ್ ಶೆಟ್ಟಿ ಪೊಪ್ಪ ಅಮ್ಮನ ಮನಸ್ಸಿಗೆ ಬೇನೆ ಕೊರ್ದು ಲವ್ ಮಲ್ಪೊಡ್ಚಿ. ಓಕೆ ಕಾವ್ಯ ಶೆಟ್ಟಿ ಪಂತೇರು ನಿಕಲೆಗ್ ಲೈಫ್ ಇಲ್ಲದಕ್ಕಲ್ ನೋಟಕ್ಕೆ ಶೇರ್ ಮಲ್ಪಲಿ ಸೋಷಿಯಲ್ ಮೀಡಿಯಾಡತ್ತು ಪನೊಂದುಲ್ಲೇರು ಇರಿಗ್ ದಾದಾಂಡ ಪ್ರಾಬ್ಲಮ್ ಉಂಡ ಇಜ್ಜತ ಯಾನೊಂಜಿ ಯೂಟ್ಯೂಬರ್ ಪನ್ನಿ ಬೊಕ್ಕ ಪೂರಲ ಶೇರ್ ಮಲ್ಪುಡ ಎನ್ನ ಕರ್ತವ್ಯ ಐಕ್ಕೋಸ್ಕರ ಯಾನ್ ಪನ್ಪುನ ಇರಿಗ್ ದಾದಾಂಡ ಪ್ರಾಬ್ಲಮ್ ಉಂಡ ಇಜ್ಜತ ಇರಿಗ್ ದಾಂಡ ಲೈಫ್ ಸ್ಕಿಪ್ ಮಲ್ತದು ಪೋಲೆ ಬೇತಕಲ್ಲ ಎಡ್ಡೆ ಆಪುಂಡು ತೂನಾಗ ನಿಕ್ಲೆಗ್ ಮಲ್ಲ ಯೂಟ್ಯೂಬರ್ಸ್ನಾಗಲ್ಲ ಲೈಫ್ ತಗಲ್ನ ಪೂರಲಕ್ಕೇನು ಇಷ್ಟ ಆಪುಂಡು ನಮ್ಮನ್ನ ದಾನ್ನೆ ಲೋಕಲ್ನಾಗಲ್ಲ ನಿಕ್ಲೆಗ್ ಇಷ್ಟ ಆಪುಜಿ ಅವಂಚನೆ ನಿಕ್ಲೆಗ್ ಲೋಕಲ್ದ ಕುಲ್ಪ ಎಡ್ಡೆ ಒಂದು ಪನ್ನ ನಿಕ್ಲೆಗ್ ತೂವರ ಆಪುಜಿ ಅಂಚ. ಸಮೀಕ್ಷೆ ಎಕ್ಸ್ ಪನ್ಪುನಾರ್ ಕೇಂದ್ರ ಲವ್ ಪುರ ದಾಯಿ ಮರ್ರೆ ಪ್ರಾನ್ವಿಸಿಸ್ ಇರ್ನ ಎಡ್ಡೆಗ್ ಪನ್ನಿ ಬೇಜಾರು ಮಂತೋ ನೋಡ್ಚಿ. ಓಕೆ ಪ್ರಾನ್ವಿ ಸುವರ್ಣ ಸರಿ ಅಕ್ಕ ಬಾಯ್ ಎಂಕ್ ನನ್ನ ಟೆಂಪಲ್ಗೆ ಪೋರೆಂಡು. ಓಕೆ ಥ್ಯಾಂಕ್ ಯು ಸೋ ಮಚ್ ಲೈವ್ಗೆ ಬತ್ತಿನೇಕ್. ಸುಧೀರ್ ಶೆಟ್ಟಿ ನಮಕ್ ಜೋಕುಲು ಆಯಿ ಬೊಕ್ಕ ಅಕುಲು ನಮಕ್ ಬೇನೆ ಕೊರ್ದು ಲವ್ ಮಲ್ತೇನೆ ನಮಕ್ ಗೊತ್ತಾಪುಂಡು ಎಸ್ ಅಂದ್ ಯಾನಂಚ ಬಂದು ಮಸ್ತ್ ಬೇನೆ ಕೊರ್ತುಜವ ಇದು ಇಂಚ ಪುರ ಮೆಸೇಜ್ ಮಲ್ಪೊಡ್ಚಿ ನಮ್ಮನ ಕುಳಿತೆ ಎಡ್ಡೆ ಬಾತಿರೊಂದುಲ್ಲೇರು ಪೂರಲ್ಲ ಸರಿ ಆತನು ಲವ್ ತ ಬೆಲೆ ಇಪ್ಪನ್ನಗುಳು ಪುರ ಅಂಚನೆ ಪಾತಿರ್ನು ಅಂಚ ಪಂದು ಒರಿಯನ ಲೈಫ್ ಹಾಳು ಮಲ್ತನೆ ಈ ರೇಕಾಡ್ ಪಂಡಾರತ್ತ ಸುಧೀರ್ ಶೆಟ್ಟಿ